ಅಡ್ಪುಲೆ ಕರೆಕ್ಟ್ ಅಡ್ಪುಲೆ ನಾನಾ ಅಜ್ಜಿಡ ಬಣಲೆ ಅಯ್ಯ ಬಣಲೆ ಕಂಡ್ರೆ ಪೋತಿ ನಮ್ಮೊಂಚೂರು ಐಟೆ ಕ್ಲೀನ್ ಮಾಡ್ಬೇಕು ಎನ್ನ ಐತೆ ಅರ್ಥದಾಂಡು ನಾನೈತೆ ಒಂಜಿ ಸ್ಪೆಷಲ್ ಐಟಮ್ ಮಲ್ಪರೆ ಗುಲ್ಪಿದಾರೊಂದುಲ್ಲ ಸ್ಪೆಷಲ್ ಇರ ಕರ್ಬ ಮ್ಯಾಗಿ ಮಲ್ಪು ನಾನು ಪಲ್ಲೆ ಎಟ್ಟಾಯ ನಾನು ಹೋಯ್ ಬಣಲ್ಗನ್ ಬೊಕ್ಕ ಮ್ಯಾಗಿ ಮಲ್ಪು ಮೂಜಿ ಪ್ಯಾಕೆಟ್ ಮ್ಯಾಗಿ ಕಂದೆ ತೂಕ ಮ್ಯಾಗಿ ಮಲ್ಪುವ ಸ್ಪೆಷಲ್ ಐಟಮ್ ತಾಲೇಜ್ ಉಂದೆ ದಿಕ್ಕೆಲ್ಡು ಮಲ್ಪು ಮಾತ್ರ ಅವು ಸ್ಪೆಷಲ್ ಬಣಲ್ಗಂದೆ ಏ ಬೇತ ಐಟಮ್ ದಾದ ನಿಕಲೆ ಹೋಗ್ತುಂಡ ನೀರು ದಿಕ್ಕೆಲ್ಡು ತೂ ಮಲ್ಪುಲೆ ಬಕ್ಕ ಪಲ್ಲೆ ನಿಮಗೆ ಜೋರುಲ್ಲ ಮಾರೆ ಎಂಕೆ ಬಣ್ಣದಲ್ಲಿ ಪೋ ದಿಕ್ಕೆಲ್ಡು ತೂ ಮಲ್ಪು ಅಷ್ಟು ಯಾ ನೀರು ಕನ್ಪೆ ಯಾನ್ ಐಟೆ ಪೋದ್ ರೆಡಿ ಮಲ್ಪು ಆ ದಿಕ್ಕೆಲ್ಡು ತೂ ಮಲ್ಪೊಡಿತೆ ಬನಲ ಮ್ಯಾಗಿ ಬಕ್ಕ ಒಂದು ಮ್ಯಾಗಿ ಎತ್ತವ ಮಾರ 1 2 3 ನೂಡಲ್ಸ್ ನೀರ್ ಕಂದೆ ಬೊಕ್ಕದ ಏ ಕನಕು ಬೊಕ್ಕ ಒಂದು ಉಂಡು ತೂತೊಟ್ಟಿಗೆ ಆಯ್ ಕನಕು ಬೊಕ್ಕ ತೂತೊಟ್ಟಿ ಕಂಡ್ರೆ ಬತ್ತೆ ಹಾಯ್ ಬಂಗಾವು ಯಾಲ್ನ ಪೋಪೆವರ ಕನಕು ಕೊಂಡ್ಬಿನಿ ಆಯ್ ತೂತೊಟ್ಟಿಗೆ ಬತ್ತಂದೆ ತುಕ ದಾದಾಪು ನಾನು ಮಲ್ಪುಗ ಮುಗಲ್ ಆತನು ಬರ್ಸಾರ್ ಪುಣ ಅಂದ್ ಗೊತ್ತುಜಿ ಎನ್ನ ಮಂಡೆಗೆ ಬಾಡ್ ನೀನು ಮೇಕಪ್ ಮಲ್ಪರೆ ಅವು ನೆಟ ಚನ್ನಿ ಉಂಟತಾ ಓ ಐ ಕೊಂಚೂರು ಫ್ರಾಡ್ಗಾನ್ ಈತ ಬರ್ಸಾರ್ ಪುಣ ಅಂದ್ ಬೋಡಿಗ ಮಾರ ಅವು ಎಂಜಿ ಸಾ ಅರ್ಧಾಗ ಊದು ನೋಡಿ ಬಿಡು ಬಿಡು ಬಿಡಿ ಮಲ್ಲ ಪೋಕಿರಿದೆ ಏ ಇದಾದ ಅನ್ಪುಣಿಯ ಇದ ಮಂಡ್ಯದ ಅಟಿಲ್ ಮಲ್ಪುಣ ಅಟಿಲ್ ಮಲ್ಪ ರೆಡಿ ಆಪಿನಿಗೆ ಕೂಜಾಲ್ ಬರ್ತೀವಿ ಅಂದಲ್ಲಿ ಮಂಡ್ಯ ಕೂಜಾಲ್ ಬತ್ತಾಗ ಒಂಜಿ ರಡ್ಡ ಅಡಾರ್ದೀಗ ಬೊಕ್ಕ ಪೇಪರ್ ಬತ್ತಾಗ ಅಡಾರ್ಗ ಮೂಲಿಯ ಅಡಾರ ಹೊಡಿ ಅಡಾಡಿ ರೆಡಿ ಮಾಡ್ತೀವಿ ಈ ಎಣ್ಣೆ ಕಾಪಿ ಆಗ ಮುಂದೆ ಬಂದು ಇವೆ ಕೆಟ್ಟ ನಂದು ಬರ್ತಾರ ಪುಣ ನಂದಲ್ಲಿ ಉರ್ಪುನ ಎಂಜಿನ ಪೀಂಗನ ಒಂಟೆ ಎಣ್ಣೆ అంటే జవాల్ పతారు పోల్తే ఇట్టు ಈ ತೂತ ಗಡ್ಡಿ ಕನ್ನ ಮಾರ ಒಂಜಿ 4 ಗಡ್ಡಿ ಇಪ್ಪುಂಡೆತಿ ಇಂಚು ಕರೆಕ್ಟ್ 11 ಇತ್ತಿಜ್ಜಿ ಐಕಿತ್ತ ನ್ಯೂಸ್ ಪೇಪರ್ ಬಾರ್ದು ಪೊತ್ತ ತೂವರ್ಂದಿಲ್ಲ ಪತ್ತದಾತಿ
ಪೇಪರ್ ದಿದು ತುಮಲ್ ಪಾರೆ ಪೋಬೊಂದುಲ್ಲ ತರಿಕ್ ನೀನು ಬೊಂಜ ಪೂಜಿದಡ ಹಾ ಬಿಡಿ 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 ದೀಪ ಹಾ ಉಂಟು ಅದೇ ಒಂದೇಂತಿ ಏಟ ತೂ ಮಲ್ತೊಂದುಲ್ಲೇರು ಏನ್ ಟ್ರೈ ಮಲ್ತಾ ಆಜಿ ಐಕ್ ಕಮ್ಮ ಇತ್ತೆ ಮಲ್ತೊಂದುಲ್ಲೇರು ದಿಕ್ಕೆಲು ತೂ ಮಲ್ತೊಂದು ನೆಡ ಬನಲೆ ನೀರು ದಿತ್ತುಂಡು ಒಂಚೂರು ನೀರು ಪಾಡೋಡೆ ನೀರು ಒಂಚೂರು ಪಾಡ್ಗ ಏತ್ ಬೋಡಿ ಪೂರ ಯಾ ಏತು ಒಟ್ಟು ಏತು ಬೋಡಪ್ಪ ಏತು ಲೋಟ ಒಂಜಿ ಒಂದೊಂಜಿ ಮೂಜಿ ಲೋಟ ನೀರು ಪಾಡೋಡು ದಯವಣ್ಣ ಮೂಜಿ ಪ್ಯಾಕೆಟ್ ಉಂಡು ಅಸಿಸ್ಟೆಂಟ್ ಪ್ರಯೋಜನ ಇಜ್ಜಿ ಒಂದು ಕಟ್ಟ ಮಲ್ತದ್ದು ಒಂದು ಬ್ಯಾಗಿದ ಓಪನ್ ಆದ ದೀತಿದ್ದೇನೆ ದೀಪ ಒಂದು ದಿಯರ್ ಹೌದು ಇವರ ಮೆಲ್ಲ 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 ಅರೆ ಇನ್ನೇನು ಮ್ಯಾಗಿದ ಕಟ್ಟ ಮಲ್ಬಾರ ಬಂದಲ್ಲಿ ಇತ್ತೆ ಪೂರ ತಿರ್ತುಪಾಡುವ ನಂದು ಬೋಡಿಗೆ ಅಪ್ಪನು ಹಾಂ ಗೊತ್ತುಂಡ ಕಟ್ಟ ಮಲ್ತ ಗೊತ್ತುಂಡ ಬಗವದ ನೀವು ಒಟ್ಟಾರೆ ಹೊರದೊಡ್ದ ಪಾಪಿ ಹುಷಾರ ಮಲ್ಲ ಕತ್ತೀರಿ ಅದೆಲ್ಲ ಕತ್ತೀರಿ ಮಲ್ಲ ಕತ್ತೀರಿ ಈಗ ನೆಟ ನೀರು ಒಂದುಂಡು ಬೆಚ್ಚ ಒಂದುಂಡು ನೆಟ ಒಂದು ಸೈಡ್ ಕಟ್ಟ ಮಲ್ತ ಒಳ್ಳೆ ಒಂದು ಇನಿ ಕಾಪಿನಲ್ಲಿ ಕಜ್ಜಿ ಅಮ್ಮ ಕಟ್ಟ ಮಲ್ತ ಪಾರ ಆಯ್ತಾ ಮಸಾಲೆ ತೆತ್ಪೋಡು ಆಯ್ತು ನೆತ್ತಲೆ ಮಸಾಲೆ ಉಂಡು ಮಸಾಲೆ ತೆತ್ಪೋಡು ತಿರ್ತುಪಾಡಚ್ಚಿ ಹೊಡೆದಿ ಹೊಡ್ಚಿ ಮಸಾಲೆ ಪಾಡು ಅಂದಲ್ಲ ಮಸಾಲೆ ಪಾಡೋಡು ಮಸಾಲೆ ಪಾಡಿ ಅವು ಇತ್ತದ ಒಂದು ಮಸಾಲೆ ಪಾಡು ಮಸಾಲೆ ಪಾಡೊಂದುಲ್ಲ ಬೇಗ ಪಾಡ್ಲೆ ರೆಡಿ ಮಲ್ತ ಕೊರೋಡು ನೀರು ಪಾಡು ಅಂಚೂರು ಅವು ಮಸ್ತ್ ಬೆಚ್ಚ ಆಯ್ತು ಅವು ಪಾಡೊಂದುಲ್ಲೆ ಒಂಜಿ ಪಾಡಿ ಮೆಲ್ಲ ಮೆಲ್ಲ ಪ್ಲಾಸ್ಟಿಕ್ ಆ ರಡ್ಡು ಪಾಡಿಂಡು ಒಂಜೊಂದು ಗಾಯ್ಸ್ ಘಾಟ್ ಹಾಕೊಂಡ್ ಫಸ್ಟ್ ಟೈಮ್ ತೂತು ಇಂಚ ದಿಕ್ಕೆಲ್ಡು ಅನ್ಪುಣ ಮಲ್ದಂಡು ತುಂಬ ಎಲ್ಲೆಪ್ಪನಾಗ ಗೊಬ್ಬರ ಎತ್ತುನಾರ ನೀರ ಬರ ನೀರು ಬಿಡ ಕೊಂಚ ನೀರು ಪಾಡೋಡಪ್ಪ ನಂದು ನೀರು ಪಾಡುಗ ನೀವೇ ವರ್ಷ ಹರ್ಪುನ ಕೆಟ್ಟ ನಾನು ನೆಟ ನೀರು ಬಾರ್ದು ಐಕ್ ಮ್ಯಾಗಿ ಬಾರ್ದುಂಡು ನೆಟ ತೂ ಬತ್ತೊಂದುಂಡು ದಿಕ್ಕೆಲ್ಡು ಮಲ್ಪುಂಡು ದಿಕ್ಕೆಲ್ಡು ಮಲ್ಪುಂಡು ಹೆಂಗುನ ಸ್ಪೆಷಲ್ ಮ್ಯಾಗಿ ಅದೇ ಸ್ಪೆಷಲ್ ಮ್ಯಾಗಿ ಏನು ಹಂಗಿಲ್ಲ ಅಂತಾರ ಮ್ಯಾಗಿ ತಲ್ಕೊಂಡು ಕಲ್ಲರ್ ಅಂದೆ ಇನ್ನು ಮ್ಯಾಗಿ ಎತ್ತು ಕಂಪನಿ ಬೇತ ದಾದನ ಮಲ್ತೊಂದಿಲ್ಲ ಮಾರ ಅವ್ ನೆಕ್ ದಾದೆ ಗೊತ್ತೇ ಈ ತೂ ಉಂಡತೆ ತೂಟು ಕೈಲು ಪಾಡ್ರ ಬಜಿ ಕೈ ತೂ ಮಿತ್ತು ಮಿತ್ತು ಬರ್ಪುಂಡು ಹಾ ಒಂದು ಬೇಯ್ತನು ಮಾರೆ ಬೇಯೋ ಒಂದುಂಡು ಇತ್ತೆ ಒಂದು ಬುಡ ಒಂದುಂಡು ನೆಟ್ಟೆ ಕಡೆ ಗಟ್ಟಿ ಗಟ್ಟಿ ನೆಟ ನೆಟ ಪೂರ ಒಂಜೊಂದು ಚೂರು ಉಂಡು ಅಲ್ಲ ಪಾರ್ನೆಜ್ಜಿ ಪೂರ ವೇಸ್ಟ್ ಮಾಡ್ತದೆ ನೆಟ್ಟು ಪೂರ ಈ ವೇಸ್ಟ್ ಮಾಡ್ಬೋದು ನೆಟ್ಟು ಏತುಂಡಲ್ಲ ಜನಗಳು ಬೈದೇರು ತಿನ್ರೆ ಒಂಜಿ 4 ಜನ ಬೈದೇರು ಐಟ ಒಂಜಿ 4 ಜನ ನಾಯಿ ಉಂಡು ಅಲ್ಲ ಮೂಲೊಂಜಿ ಕುಲ್ದಿ ಮ್ಯಾಗಿ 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 ಮೂಲ್ದಲೆ ಮ್ಯಾಗಿ ಅವ ಒಂದುಂಡು ಅವನ ನೀರಾಜೋಡು ಒಂಚೂರು ಅವು ನೀರು ಜಾಸ್ತಿ ಅಣ್ಣ ಅಂದು ತೂಕ ಒಂಚ ನೀರಾಜನ ಮುಟ್ಟ ಬೇಯ್ಪೋನು ಅವನೇನು ತೆತ್ತಿದ್ದು ಮಲ್ಪರ ಬಜ್ಜಿ ನೀರಾಜದು ಮೊದಲೇ ನಡ ಬೆಚ್ಚ ಬೆಚ್ಚ ರೆಡಿ ಒಂದುಂಡು ಮುಗಲ್ ವಾರ್ದನ್ ನೀಕ್ ಕಲ್ಪರಜ್ಜ ಶಾಲೆಗೆ ರಜೆಟ್ ಬಗ ಒಂದು ಮಗ್ಗಿ ಪುಸ್ತಕ ಬರಕಂದ ಕಲ್ಪರೆ
ഞാനെല്ല കണ്ടു ಆಯಿ ಬನಗೆ ಆ ಆ ಇ ಈ ಉ ಜೋರನಿಗೆ ಏನು ಆ ಆ ಇ ಈ ಉ ರಿ ಉ ಉ ಅದು ಕರೆಕ್ಟ್ ನೋಡು ಕರೆಕ್ಟ್ ಆ ಆ ಆ ಹಾ ಆ ಆ ಹಾ ಜೋರ್ ಬನ್ನಿ ಆ ಆ ಹಾ ಇ ಈ ಹಾ ಉ ಓ ಉ ಓ ರಿ ರ ಶಿ ರಿ ರಿಷಿ ಈಗ ಈಗ ಕರೆಕ್ಟ್ ಕರೆಕ್ಟ್ ನೋಡು ಕರೆಕ್ಟ್ ಒಂದಿನಲ್ಲಿ ಈ ಓನ್ ಡೇಟ್ ಹಾಕಿ ಆ ಆ ಆ ಆ ಇ ಈ ಈ ಉ ಓ ಉ ಓ ರಿ ರ ಲಾ ಲಾ ಈಗ ಗೊತ್ತಿಲ್ಲ ಅಜ್ಜಿ ಕೇಳಿಗೆ ರು ಆಗ್ಬೇಕದ ಅದೇ ಎ ಎ ಎ ಎ ಐ ಓ ಓ ಅಹ ಓ ಓ ಇಜ ಓ ಓ ಹಾ ಅಂ ಔ ಔ ಅಂ ಅಹ ಬಕ್ಕ ಆತೇನಾ ಕಾಕ ಹಾ ಗ ಗ ಗ ಗ ಞ ಞ ಞವಲ್ಲಿ ಞ ಕಾಕ ಹಾ ಗ ಗ ಹಾ ಬಕ್ಕ ಞ ನ್ಯಾ ಞ ಅಲ್ಲ ಞ ಬಕ್ಕ ಚಾಚಾ ಚಾಯ್ ಚಾ ಮಾಡ್ಬಿಜ ಮ್ಯಾಗಿ ಮಾತ್ರ ಬನ್ನಿ ಹಾ ಚಾ ಚಾಚಾ ಹಾ ಚಾಚಾ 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 ಬಂಡದ ಹಿಂದಿ ಚಾಚಾ ಮಂಡ ಹಿಂದಿದವೇನ ಅದೇ ಚಾಚಾ ಬಂಡ ಹಿಂದಿ ಅಂಕಲ್ ಚಾಚಾ ಚಾಚಾ ಅಂಕಲ್ ಚಿಕ್ಕಪ್ಪ ಚಾಚಾ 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 ಗೊತ್ತಾನೆ ಚಾಚಾ ಅಂಕಲ್ ಗೊತ್ತು ಅವ ಪನ್ನ ಚಾಚಾ ಚೂ ಚಾಚಾ ಯಾ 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 ಚಾ ಚಾಚಾ ಜ ಜ ಞ ನ್ಯಾ ತಾತ ತಾತ ಉಳ್ಳೆ ತಾತ ಆಯ್ನ ಅಂಡ ತಾತ ದಾದಾ ಹೂವ ಚಿಕ್ಕದಿಂದ ಉಂಡು ಅವತ್ತು ಬೆಚ್ಚ ಉಂಡು ಯಾರಾಳ ವಾಶಹಲ ಕರೆಕ್ಟ್ ನೋಡು ಈ ಕರೆಕ್ಟ್ ಬಂಜ ಚಾಚಾ ಇದು ತಾಕೊಡೆ ಬೈನಿ ಕಾಕ ಗಾಗಾನ ಚಾಚಾ ಜಜನ ಟಾ ಟಾ ಟಾಡ್ದದ್ದು ಟಾತ ಬದ ತಾಕು ಹೋತಾರು ಒಂದು ಕರ್ಮ ಚಾತ ಬದ ತಾಕು ಹೋತಾರು ಮೊದಲಲ್ಲಿ ಒಂದು ಕೋಳುತ್ತಾ ಟಾಟಾ ದಾದಾ ದಾ ಟಾಟ್ ಮಣಿಪುರ ಪನಿ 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 ಪಡ ಈರ್ವಾನಿ ಕರೆಕ್ಟ್ ಪನಿ ಮುರಾಡ್ ಟಾಟಾ ದಾದಾ ಪನ್ಲೆ ಇಂಚು ಕಾಕ ಗಾಗಾನ ಪನ್ ಪಂದು ಬರ್ಲ ಈರ್ವಾರ ಪನ್ಲೆ ಮಂದೆ ಪನ್ ಕಾಕ ಗ ಗ ಞ ಪನ್ಲೆ ಆರು ಪನ್ನೆ ರಿಪೀಟ್ ಕಾಕ ಗಗನ ಚ ಚ ಜ ಜ ಞ ಚಾಚಾ ದಾದನ ತಾತ ದಾದಾನ ತಾವಡು ತಾತ ತಾನೆ ಕಾಚಾ ತಾ ತಾಯಿಜಿ ಆರ್ಲ ತಿರಗಾಟ ತಾವು ಬಂತಿನಿ ಇಜ್ಜಿ ಟಾಟ ದಾದಾನ ತಾತ ದಾದಾನ ಬಾ ಬಾ ಪಾಪ ಬಾಬ ಬಾಬಗೆ ಬಾಬಗೆ ಬಾಬಜ್ಜಿನ ಪಾಪ ಬಾಬ ಮ ಬಾಬಾ ಬಾಬಾ ಪಾಪ ಪಾಪ ಬಾಬ ಬಾಬಾ ಮ ಮಾ ಯಾ ಯಾರಾಳ ವಾಶಹಲ ಅಂಕಲ ನೀರು ಕಂಡಿರ್ತೀನಿ ಯಾವುದು ಊರು ಊರು ಅಜ್ಜಿ ಮಸ್ತ್ ಉಂಟು ನೀರು ನನ್ನೆಲ್ಲ ಒಂದ ಬರ್ಸವತ್ತು ಬರ್ತಾನೆ ಒಂದು ಪಾನಿಪುರಿ ಅಂದೆ ಅಲೆ ಕೊಡಗನಾಡ ಸರಿ ಬರ್ಸವರ್ ಪುಣ್ಗೆ ಮಾರ ಬರ್ಸವರ್ ಒಂದುಂಡುಗೆ ನಮ್ಮನೆ ಮ್ಯಾಗಿ ನನ್ನ ಫುಲ್ ರೆಡಿ ಆಯ್ತುಜಿ ಅಲೆ ಕೊಡಗನ್ರ ಬತ್ತೀರ್ ತುಕದಾದ ಪುನಃ ಅಲೆ ಜೋರ್ ಇಲ್ಲ ಪೋ ಕೊಡಗನ್ ಕೊಡ ಅವ ಆಯ್ತವ ಕುಂಡು ಅಡ್ಡವತ್ತು ಎಂಕತ್ತೆ ಎಕ್ಕತ್ತೆ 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 ಎಕ್ಕತ್ತು ಇಂಜಿ ಇಂಜಿ ಆಯ್ಕು ಕಜ ಊರುಜ ನಿನ್ನ ಮಂಡೆ ಗಾಡಿ ಅಂಜ ಹಾ
ಫುಲ್ಲು ಆಡ ಚಿಂಚೆ ಜಸ್ಟ್ ಪಾತವನು ಚಂಡಿ ಆಪತ್ತ ಐಕ ಬೇಗ ಇಡಗಿಲ್ಲ ಕಲ್ಲ ಬೇಗ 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 ತೆಕ್ಕುಲಿದ್ದಿನ ನೆಕ್ಕೋಸ್ಕರ ಅವು ಖಾಲಿ ಆಂಡೆಗೆ ನಮ್ಮ ಮ್ಯಾಗಿ ಬಲ್ಬಿಡಕ ಬರ್ಸ ಬತ್ತದಾನು ಅರ ಕರ್ಮದ ಐಕ ಖಾಲಿ ಬರ್ಸ ಅದಂಡು ಈರ ಕೂಡ ಈರಾಗ ಕಣ್ಣಿ ಅವು ಕೈಲಿಡು ಒಂಚೂರು ಮೆಲ್ಲ ಪಂದಲಾಗ ಮೆಲ್ಲ ಈಗ ಬೋಡಿಗೆ ಬಿಡು ಅದೇ ಕೊಡ ಬತ್ತಿ ಅವು ಇಡೀ ನೆಕ್ ತೂಕು ಒಂಚು ಉಂತಂದೆ ಬತ್ತಿ ಜನ ನಿಂಗೆ ಈ ಹೆಜ್ಜಿನ ಕೊಡೆ ಐಕ್ಯ ನೀರು ಒಂದು ದಿಕ್ಕಲ್ಲಿ ತೆಕ್ಕೊಂಡ ತೈಕ ಬನ್ನಿ ಮ್ಯಾಗಿಗ್ಲ ಹಾಡು ಮ್ಯಾಗಿ ಒಂದು ಹೆಂಚಿನ ಅವಸ್ಥೆ ಬತ್ತನ ಮಂಡ ಕೊಡೆ ಬತ್ತ ಮಲ್ಪ ಐತೆ ಮಾಡಿ ಬರ್ಸ ಬರ ಒಂದುಂಡು ಈ ಪತ್ತನು ಬಿಡೋಕಿನ ತುಲೆ ಗಾಯ್ಸ್ ಅಂಕಲ್ಲೇ ನೀ ಬರ್ಸ ಅವಸ್ಥೆ ತುಲೆ ಕೊಡೆ ಬತ್ತ ಒಂದು ಮ್ಯಾಗಿ ಅಲ್ಪುಂಡು ಬರ್ಸ ಬರ ಒಂದುಂಡು ಗಾಳಿ ಬರ್ಸ ಮ್ಯಾಗಿ ನೆಟ ಒಂಚೂರು ನೀರಾಜಾರ ಉಂಡು ನೆಡ್ಲು ಬರ್ರೆ ಅಲ್ಲಿ ಬೇಯ್ದಣ್ಣಮ್ಮ ಬೇಯ್ದುಂಡು ಮತ್ತೆ ಒಂಚೂರು ನೀರಾಜಾರ ಉಂಡು ಯಾವನ್ನ ಅಂಚದಿತ್ತ ನಾನು ಆಂಡು ದೆಪ್ಪುಗ ದೆಪ್ಪುಗ ನೆತ್ತ ರುಚಿ ಇಲ್ಲ ದುಲಾಯ್ಬೋದು ರುಚಿ ತೂದು ಪಂಪ ಇತ್ತ ನೆಟ ಪಂಪ ಕಲ್ಲರಪ್ಪ ಅವಸ್ಥೆ ತುಳಿ ಬರ್ಸ ಬರ್ತದೆ ಅಟಿಲ್ ಮಾಡ್ತಾವ ಲೈಮೇದಿಲ್ಲ ಒಂದು ದೆಪ್ಪೋಡು ಏನೆಂತ ದೆಪ್ಪು ಅಮ್ಮ ದೆಪ್ಪೇರು ಅಮ್ಮ ದೆಪ್ಪೇರ್ಗೆ ಬೆಚ್ಚಂಡು ಆ ಪತ್ತ ಪೋಪೇರಿತ್ತ ಎಂಗಳು ಪಕ್ಕ ಪೋದು ಉಳ್ಳಾಡಿ ತೂಕ ಅವನ್ ಪತ್ತಾನೆ ಒಂದು ಬತ್ತಾನು ಒಂದು ಚೊಂಬು ಕತ್ತೇರಿ ಬರ್ಬೋ ನಮ್ಮ ದಿಕ್ಕಿ ಹೇಳಿದುಲೆ ಬರ್ಸೋಗು ಚಂಡ್ಯ ಒಂದುಂಡು ಆಯ್ದುಳ್ಳೆ ನನ್ನೆಂದು ಹೊರ ಬಲ್ಬು ಚಂಡ್ಯ ಹೊಡ್ತಿ ಅಟಿಲ್ ಮಲ್ತಿ ಪಕ್ಕನೆಲ್ಲ ಕಜಾವು ಬರೋಂಡದೆ ನಿಗಳು ಒಲ್ಲ ಇಲ್ಲಡವಾಡು ಒಲ್ಲವಾಡು ಅಟಿಲ್ ಮಲ್ತಿ ಪಕ್ಕ ಕಜಾವು ಅಂತೂ ಒಲ್ಲ ತಗದು ಪೋಡ್ತಿ ಒಂಜಿ ಕೊಡಿಕೊಂದು ಒಂಜಿ ಡಸ್ಟ್ಬಿನ್ ಬಾರ್ಲೆ ಅಟಿಲ್ ಬರ್ಸೋಗ ಅಟಿಲ್ ಮ್ಯಾಗಿ ಮಲ್ತ ದಾದಾತು ನನಗೆ ಗೊತ್ತಿದ್ದಿ ತೂಕ ಇತ್ತ ಇಲ್ಲ ತುಲೈ ಬೊತ್ತು ಇನ್ನು ತೂಕ ಬೇಯ್ದನ ಒಂಚೂರು ನೀರಾಜಾರ ಬಾಕಿ ಇತ್ತನು ತೂಕ ದಾದಾನು ಒಂದೇ ಕಜಾವನು ಕೊನ್ಕ ಓಕೆ ಲೆಟ್ಸ್ ಗೋ ವಿನ್ನರ್ ಚಿಕನ್ ಡಿನ್ನರ್ ಇವಳೆ ಎಂಗನ ಇಡ ದಿಕ್ಕಲ್ಲಿ ಚಂಡ್ಯ ಒಂದುಂಡು ಬರ್ಸೋದು ಎಂಗನ ಮ್ಯಾಗಿ ಮುಗಿ ಒಂದು ಬಣ್ಣಾಗ ಬರ್ಸ ಹತ್ತೀನಿ ಮಾರ ಇಮೆ ತೆಲ್ಬುನು ಬರ್ಸನಾಗ ಇವಳೆ ಫುಲ್ಲು ಬರ್ಸ ಎಂಗನಲ್ಲಿ ದಿಕ್ಕಲ್ಲಿ ಬರ ಚಂಡ್ಯ ನಾನು ಮ್ಯಾಗಿ ರೆಡಿ ಮಾಡ್ದೆ ಜೀತ ತಿನ್ನೋಡು ತಿನ್ಕಣ ಎಂಚು ತುಕಣ ಉಪ್ಪ ಓ ಉಪ್ಪು ಬಾರ್ದು ಜೈಕಿ ಉಪ್ಪು ಬಂಡ ತಿಂದು ಸೂಪರ್ ಉಂಡ ಬಂದ ಅಂಚ ಅದು ಕರೆಕ್ಟ್ ಪಾತೇ ಇರು ಅದೇ ಯಾನು ಒಂಚೂರು ಪಕ್ಕಡ ಏನು ಕೆತ್ತವನು ಅದೇ ಮರಲ ಈಗ ಅದ ಎರಗಿ ಪ್ಲೇಟ್ ಬತ್ತೊಂದು ಕುಲ್ದ ಹೋಟೆಲಕ್ಕ ಆಯ್ತಾ ಒಂದು ಬಲಸನ ಬಾಸ್ ಬೈದಿಗೇರು ಬಲಸನ ಬಾಸನ ಲೆಪ್ಪುಲ್ ಬಟ್ಟಲ ಬತ್ ಕರೆಕ್ಟ್ ಬಾಲ್ ಮಲ್ತ ಪಾಡುವೇರು ಮೇರೆಗೆ ಎಕ್ಸ್ಪೀರಿಯನ್ಸ್ಡ್ ಪರ್ಸನ್ ಮೂಜಿ ಪ್ಯಾಕೆಟ್ದ ನೂಡಲ್ಸ್ ಮ್ಯಾಗಿ ಎತ್ತುಂಡು ನೂಡಲ್ಸ್ ಮ್ಯಾಗಿ ಬಂಡ ಕಂಪನಿದ ಪುದಾರ್ ನಮ್ಮ ಪ್ರಮೋಷನ್ ಮಲ್ಪಣತ್ತದ ನಾವು ಪ್ರಮೋಷನ್ ಮಲ್ಪಣತ್ ಆಯ್ಕೆ ನಾನು ಒರಿಜಿನ್ ಬೇರೆ 6 ದಿನ 5 ದಿನ ಬಿಟ್ಟಾರ ನೆಡ್ಲ ಒಂಚು ಪಾಡಿ ಕಮ್ಮಿ ಅಣ್ಣ ಕಮಂಡ ಮ್ಯಾಗಿ ರೆಡಿ ಅಂದೈತೆ ವಾರದ ಐತೆ ತಿಂದ್ರೆ ಬಾಗುಂಡಲ್ಲ ಎಂಚೊಂಡು ಬಣ್ಣೋದು ಜೋರು ಬಣ್ಣೋದು ಏನು ಇವಾಗ ಮೈಕ್ ಇದ್ದೇವೆ ಮೇಡಮ್ ಸೂಪರ್ ಆಗ್ತದೆ ದಿಕ್ಕೇಳು ಮಾಡಿದಿನ ರೋಗ ಆತಂಡು ಇದೆಲ್ಲ ಒಂದ್ಸತಿ ಟ್ರೈ ಮಾಡ್ಕೊಳ್ಳೆ ಅದು ಒಂಚೂರು ಬರ್ಸದ ನೀರು ಬೂಡ್ದು ನಾನು ಬರ್ಸದ ನೀರು ಬೂಡ್ದು ಬೊಕ್ಕೊಂಚೂರು ಮರಾಡ್ದ ಒಂಚೂರು ಕಜವಲ ಬೂಡ್ದಪ್ಪ ತಗೊಂಡದ ಏತ್ ರೇಟಿಂಗ್ ಏತ್ 10 10 10
ಎಡ್ಡುಂಡು ಅದೊಂಚೂರು ಹಿಂಗೆ ಮಸಾಲೆ ಒಂಥರ ಕಮ್ಮಿ ಇಲ್ಲ ಕಮ್ಮಿ ಸೂಪರ್ ಅತಿ ಅಮ್ಮೆ ಆಂಡ ಅದೇ ಮೆತ್ತಿನೊಂದಿಲ್ಲೇ ಓ ಬೆಚ್ಚಂಡ ಚೌಳಿ ಆಜೆ ಬರ್ಸದ ನೀರು ಬಿಡುದು ಎಂಗುಲ್ ತುಲೆ ತೆಂಗುಲ್ ದಿನಕ ಪೂರ ಬರ್ಸಗೋಣ ಎಂಗುಲ್ ಲಾಸ್ಟ್ ಎಂಡ್ ಮಲ್ಪಿನ ತುಲೆ ಗಾಸ್ ಬರ್ಸ ಬರ್ಪಿನಿ ಅವು ಎಪ್ಪ ದಂಚಿನಿ ತಿನ್ನದು ನಂದು ಮರಳು ಬರ್ಸಾಗ ಅವು ಬರ್ಸದೇವರಿಗೆ ತಿಂದೆ ತಿಕ್ಕು ಜನ ಬರ್ಸದೇವರು ಬೇತಕ್ಕೆಲ್ಲ ಇಲ್ಲ ಏನು ಬರ್ಸದೇವರ್ಗು ನೂಡಲ್ಸ್ ಕೊರ್ಪೆ ಬಂದೋಡ ಅದಾಗ ಬರಿದ್ದಾನ ಇವ್ರು ಕೊರ್ಪು ಜೇರ್ ಬಂದೆ ಬರ್ತದೆ ತಿಂದು ಬೈ ನಂದದ ಮ್ಯಾಗ ದಿನ ಒಳ್ಳೆ ಈಗ ಚಾ ಕಂತ ಗೊತ್ತೀರಾ ಚಾ ಭಯಂಕರ ಮಾರ ಒಂದು ಸ್ಪೀಡ್ ಚಾ ವರಣ್ಯ ಆದ್ರೂ ಹೊತ್ತೀನಿ ಇಬ್ಬೇ ಚಾ ಉಂಡು ಯಾನ್ ಚಾ ಬರ್ಪುಜಿ ಆದ್ರೆ ಖಾಲಿ ಬೇರ್ ಕೊರ್ತಾರೆ ಬೇರೆ ಇಂಚಿನ ಬೇಕು ಇದಾಯ್ ಚಾ ಬರ್ತೀನಿ ಇಷ್ಟ ಆಯ್ತು ಚಾ ಚಾ ಇಷ್ಟನಾ ಹಿಡ್ದಾದ ತಿಕ್ಕೊಂಡು ದಾಲ ಚಿಕ್ಕುದು ಪಕ್ಕಡ ಬರ್ತೀನಿ ಹಿಂಗೇನೆ ಬಾಯ್ದ ರುಚಿಕ ಅದೇ ನೂಡಲ್ಸ್ ತಿನ್ ಬರತ್ತೆ ಅವು ಜೀವಾಗ ಎಡ್ಡೆನಾ ಇವಾಗ ಎಡ್ಡೆತ್ತಾವ್ ನೂಡಲ್ಸ್ ಒಂದೇ ದಿನಕ್ಕೂ ಒಂದೇ ಸತಿ ದಿನ ಕೊಂಚ ದಿನ ಕೊಂಚ ವಾರಕ್ಕೆ ಒಂದೇ ಸತಿ ವಾರ ಕೊಂಚ ಸತ್ತಿದೆ ಅವಳು ತಿಂಡ ಬಲ್ಲಿ ಎಂಜಿರವು ಬಗೆಪ್ಪ ತಿಂಗಳು ಹೊರ ತಿಂಡೆ ಯಾವ್ದ ತಿಂಗಳು ಬರತ್ತೀನಿ ನೋಡಿ ಕೆಂಚ ಗೊತ್ತುಂಡೆ ನಮಕ್ ಫಸ್ಟ್ ಇಂಚ ಮ್ಯಾಗಿ ಬೇಕತ್ತುಂಡೆ ಮ್ಯಾಗಿ ಬೆಳಿಗ್ಗೆ ಎದ್ದಾಕತ್ತೇನೆ ಮ್ಯಾಗಿ ಬೇಕತ್ತುಂಡೆ ಅವು ಹೇಗೆ ಗೊತ್ತುಂಡೆ ಹಾಗೆ ಎಕ್ಸ್ಪೈರಿ ಡೇಟ್ ನಮ್ಮ ತೂದು ದೆಪ್ಪೊಡು ಇದನ್ನ ಹೆಂಗ ಒಂದಿ ಸತಿ ಹೆಂಗುಳು ತಿನ್ನಾಗ ನಂಚದ ಆದಿತ್ತು ಅವೇನ ದೀದಿತ್ತು ಎಂಚಿನ ಆದಿತ್ತಂದು ಅಂಚ ಜಾಗ್ರತೆ ಹೊತ್ತು ತಿನ್ನೋಡು ಮಸ್ಟ್ ಸೇಫ್ ಬಿಡ್ತೀನಿ ಇವಾಗ ಆತಾವು ತಿನ್ನೋಲಿ ಮೈದಾ ಆತಾವು ಅಂದ ಮೈದಾ ಪುರ ಒಂದು ಎಫೆಕ್ಟ್ ಉಂಟು ಮೈದಾ ಎಫೆಕ್ಟ್ ಉಂಡು ತಿಂಡ್ರೆ ಬಲ್ಲಿ ತಿಂಗಳು ಹೊರ ತಿನ್ನೋಲಿ ಅದ ಹೆಂಗುಡಿತ ವಾಕ್ಸಿಗೋಸ್ಕರ ತಿಂತೀನಿ ಈಗ ಬ್ಲಾಗ್ಸಿಗೋಸ್ಕರ ವ್ಲಾಗ್ಸ್ಗ ಕೆಲವಕ್ಕೆ ಗೊತ್ತು ಬುಜಾತ ಈಗ ಹೆಂಗುಳು ಮ್ಯಾಗಿ ಒಂದು ದೊಬ್ಬಾಯಿನ ಮ್ಯಾಗಿ ಮಾಡ್ತಾರೆ ಗೊತ್ತಿ ಬಂದಾಗಲೇ ಇರುಳ್ಳೇರು ಅವು ಹೆಂಗುಳು ದಿಕ್ಕೇಡು ಒಂದು ದೊಬ್ಬಾಯಿನಿ ಮಾಮೂಲಿ ಎಲ್ಲ ಮಲ್ಪೇರಿ ಬರೀ ಡಡ್ಡೆ ಎಲ್ಲ ಮಲ್ಪೇರಿ ದಡ್ಡೆ ದಿಕ್ಕೇಡು ಅವಳು ಬರ್ಸೋ ಬರೋದಿತ್ತು ಅಚ್ಚ ಬರ್ತೀರ ಅದೇ ಶೋಕಾಪಣ್ಣದೆ ಬರ್ಸೋಡು ಬೆಚ್ಚ ಬೆಚ್ಚ ಮ್ಯಾಗಿ ತಿನ್ರೆ ಮ್ಯಾಗಿ ಎತ್ತುಂದು ನೂಡಲ್ಸ್ ಬನ್ನಿ ಖಾಲಿ ದೇವ ನಾವು ಕಂಪನಿ ಬೇತದು ನಮ್ಮ ಮ್ಯಾಗಿಗೂ ಪ್ರಮೋಷನ್ ಕೊಡ್ಬಿನ ನೂಡಲ್ಸ್ ಬನ್ನಿ ಮೈದಾ ತಿಂಡ್ರೆ ಬಲ್ಲೆ ಅದೇ ಈ ತಿನ್ಬಾರದು ದಿನಲ್ಲ ಅಲ್ಲ ಅಲ್ಲ ತಿರುಗುಣು ವಾರಗೊಂದ್ಸಲ ಇಂಜಿನ ಮಾತ್ರನಾ ವಾರ ಬಂದ ಮ್ಯಾಗಿ ಅತ್ತೆ ನೂಡಲ್ಸ್ ಮ್ಯಾಗಿನ ದಿನಾಲ ತಿಂದ್ರವಲ್ಲಿ ಏನ್ ಹೇಳ್ತೀನಿ ಅದಕ್ಕೆ ಎಕ್ಸ್ಪೆರಿಮೆಂಟ್ ತೂಡು ತಿನ್ನಲವೆ ಎಕ್ಸ್ಪೈರಿ ಡೇಟ್ ಒಂದು ಕರೆಕ್ಟ್ ಇತ್ತನ ತಿನ್ನೋಳಿ ಬಂದ್ಬಿನ ಇರು ಎಕ್ಸ್ಪ್ರೆಸ್ ಡೇಟ್ ಇತ್ತರ ಇತ್ತ ಅಷ್ಟು ಕಾದುಪ್ಪು ನಿತ್ತೆ 25 ಕಾದುಪ್ಪು ನಮ್ಮನ ಏಪ್ರಿಲ್ ನಮ್ಮ ಇತ್ತಿದೆ ಒಂದು ನಮ್ಮ ಇತ್ತ ಮೇಟುಲ್ಲ ಮೇಟುಲ್ಲ ಅದೇ ಅವು ತಿಂದ್ರವಲ್ಲಿ ಅಂಚೆ ತಿಂದ ನಮಕ್ ಬಂಜಿ ಗ್ಯಾರ ಜಾಳ ಅದು ಇತ್ತ ಎಕ್ಸ್ಪೈರಿ ಡೇಟ್ ಆದ ಉಪ್ಪುಜಿ ಅದಾಗ ತಿನ್ನೋಲಿಯಾ ಅವು ಮೈದದ ಎಫೆಕ್ಟ್ ಆತ ಜೀವಗು ಅವು ದಿನಾಲ ತಿಂದ್ರಿ ಬೊಕ್ಕಯ್ಯಪ್ಪ ತಿನ್ರೆ ತಿಂಗಳಿಗೆ ಒಂದ್ಸಲ ಈ ತಿಂಗಳಿಗೆ ಒಂದ್ಸಲ ಮಾತ್ರ ತಿಂಪಿನ ಅಂದ ನಿಜವಾನಿ ಮೊಗಳಕ್ಕೇನು ಮ್ಯಾಗಿ ಅಪರೂಪ ಗೊರ ತಿನ್ನಲವೆ ಅವು ನಮ್ಮ ಕಾಲೇಜು ಬಾಯ್ದ ರುಚಿ ಕೊಂಚಿ ತಿನ್ಪಿನಿ ಪಂದ ಮೈದತೆ ಅಂಜಲ ಬಜ್ಜಿ ನಿಕಲ ಮಲ್ಲೆಜಿ ನಿಕಲ ಬಂಜಿ ಸಮಯ ತಪ್ಪೊಂಡ ಮಲ್ಲೆಜಿ ತಿನ್ಲೆ ಜೋಗೆ ಕ್ಯಾನ್ಸರ್ ಪೂರ ಬರ್ಪಿನೊಂದು ಕೆಮಿಕಲ್ ಪೂರ ಮಾಡ್ಬೇಕು ಮಸಾಲ ಗೊತ್ತಿಲ್ಲ ಮಸಾಲ ಮ್ಯಾಗಿದ ಮಸಾಲ ನಾಳೆ ಪಾಹ ತುಲೆಗ ತಿಕ್ಲೆಗ ಕಲರ್ ಎದ್ದು ಬರ್ತೀನಿ ತೂತರ ಅಂದೆ ಗ್ಯಾಸ್ ತೂತರ ಏನ್ ತೂತಿಜಿ ಎನ್ನ ತಿಂದಾಯ್ಬಕ್ಕ ತಿಂದಾಯ್ಬೇಕು ಅಲ್ಪ ಕ್ರಿಕೆಟ್ ಗೊಬ್ಬರ ಬೊಬ್ಬ ತೆತ್ತು ಜೋಕುಲು ಹಿರಿಯದು ಪೂರ ಮಲ್ಲಾಕುಲ ಅಕುಲ್ ನಿಕ್ಕಿ ಜೋಕುಲ ರೆಡ್ ಅನ್ನ ನಕಲು ಗೊಬ್ಬರ ಬರದ ಆರು ಒಂಜಿ ಅನ್ನದ ಟ್ಯಾಬ್ ಉಂಡು ಇರು ಇಟ್ಟು ಕ್ರಿಕೆಟ್ ಹೋಗ್ಬಿಡು
ಗ್ರೌಂಡ್ ಹುಡುಗೋಗ್ಬಿಡ ಮೊಬೈಲ್ ಹತ್ತದ ಬ್ಯಾಟ್ ಬಾಕ ಬಾಳೋಡು ವಿನಾಯಕ್ ಇಲ್ಲಡ್ ಮಲ್ದಿನ ಜ್ಯೂಸ್ ಪಂಡಿದ್ದೆ ಅಂಚಿಲ್ಲ ಇಲ್ಲದ ಮೇಲೆ ದಿನ ಹೋಗಿ ಎಳ್ಳು ಜ್ಯೂಸ್ ಅಂಚ ಲಿಂಬೆ ಪುಳಿ ಚಕ್ಕರೆ ಪೂರ ಪಾಡ್ದಲ್ಪ ಅವು ಬಗೆನೆಗು ಶುಗರ್ ಬಕ ಕ್ಯಾನ್ಸರ್ ರಪ್ಪ ಬಕ್ಕಿ ಅಂದೆ ಅದು ಈರು ಪೂರ ಗೊತ್ತುಂಡತ್ತ ಇರಗ ನಾಲೆಜ್ ಉಂಡತ್ತ ಅಂಚ ಅವ ಮಲ್ಪಡ ಬಂದಲ್ಪ ಈರ್ ಬಕ ಪೂರ ತಿನ್ಪಾರು ಬರ್ತಾರೆ ಹೌದಾ ಈಗ ಬಾಯ್ದ ರುಚಿ ಕದ ಇತ ನಮ್ಮ ಬ್ಲಾಗ್ ಎನ್ನು ಮಲ್ಪಗನ ಹಾ ಬಾಯ್ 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 ಹಾ ಮ್ಯಾಗಿ ಪೂರ ಪಾರ್ದಂಡು ಮೂಲ್ತುಲಿ ದಿಕ್ಕೆಲ್ಡು ಮಲ್ತಂಡಲೆ ಅವಸ್ಥೆ ಒಂದೇ ಫುಲ್ ಕರಿ ಬತ್ತು ಒಂದು ದೆಕ್ಕೋಡು ಒಂದ್ ಎಕ್ಕರೆ ಬಂಗೊಂಡು ತಿಕ್ಕ ತಿಕ್ಕ ಸಾಕಾಕೊಂಡು ಇಮೆ ದೆಕ್ಕು ಅದ ಅದೇ ನಮ್ಮ ಕುಚ್ಚಲ್ ಪೂರ ನೂಡಲ್ಸ್ ತಿನ್ನೊಂದಿಲ್ಲ ಬಾಜನ ದೆಕ್ಕರೆ ಕಿಲರ ಸುಲಾದ ಬಾಜನ್ ಎಕ್ಕರೆ ಬಂಗ ಒಂದು ಬಕ್ಕ ಆರಾಮ್ಸೆ ತೆಕ್ಕೊಳ್ಳಿ ಅವು ಬಕ್ಕ ಆರಾಮ್ಸೆ ತೆಕ್ಕೊಳ್ಳಿ ಒಂದು ಅಂಜಿ ಫಸ್ಟ್ ದುಃಖ ಅದ ಒಂದೊಂದೇ ತಲ ಬೊಂಜ ಅವನು ತೆಪ್ಪು ಚಂಡಿ ಮತ್ತೆ ಸಾಬುನ ಹಾಕಿ ಪಾಡಿಂಚು ಬೊಂಜ ಅಂಡಗೆ ನಾವು ಬೊಂಜ ಬರ್ಬುಜಿ ಮೊನ್ನೆ ಅವಳು ದಿಕ್ಕೇಳು ಬೊಂಜ ಮಾಡ್ದ ಕಂಜಿಸು ಇದನ್ನ ಚೂರು ಸಾಬೂನು ಉಂಟು ಈ ಸಾಬೂನು ತೆಕ್ಕೊಂಡಿದ್ದೆ ಅವಳ ದಿಕ್ಕೇಳು ಸಾಬುನು ಒಂದು ಬೊನ್ನೆ ಕೊನು ನೋಡಿ ಇದಕ್ಕೆ ಹೇಳುದು ನಾವು ಮಾಡಿದ ಕರ್ಮ ನಾವೇ ತೊಳಿಬೇಕು ಅಂತ ಎಂಗು ಮಾಡಿದ ಕರ್ಮ ನಾವೇ ನಡೆದು ನತೆ ಒಂದಿಲ್ಲ ಕರಿ ಕರಿ ತರ್ಲಿಂದ ಹೌದಿಲ್ಲ ಹೌದಿಲ್ಲ ಐದಿಲ್ಲ ತಿಂಡ್ರಾಗ ಪಣ್ಣ ಬಿಡು ಬಿಜೆ ಬಿಡು ಬುಜೆ